ಹರೇ ರಾಮ್ ಹರೇ ಕೃಷ್ಣ ವಿನೀಶ್ ಪಿದಾಯ್ಡುಲ್ಲೆ ಸಾರಿ ವಿನೀಶ್ ರೆಡಿಯಾ ಒಂದುಲ್ಲೆ ವಿಸಿಟ್ ಅಂಚ ಯಾನ್ ಪಾಂದುಲ್ಲೆ ಹರೇ ರಾಮ್ ಹರೇ ಕೃಷ್ಣ. ಸೊ ಇನಿ ಎಂಕುಲ್ ಪೂರ ಕುಲ್ಲ ಶೋಕ್ ಅದು ಪಿದಾಡ್ದ ದೂರ ಪೋಂದುಲ್ಲ ಗೊತ್ತುಂಡೆ ಅಲ್ಲಿ ತುಲೆ ಅವಳು ತುಲೆ ಲಗೇಜ್ ಉಂಡು ತುಲೆ ಅಮ್ಮನ ಬುಡ್ರೆ ಅತ್ತ ಎಂಕುಲು ಸೆಕೆಂಡ್ ಟೈಮ್ ಟೂರ್ ಪೋಂದಿಲ್ಲ. ಟೂರ್ ಖಾಲಿ ಅಮ್ಮ ಮಾತ್ರ ಬೋಪಿನಿ ಎಂಕುಲ್ ಇದ್ದಾವೆ ಅಮ್ಮ ಇಸ್ರೇಲ್ ಟೂರ್ ಪೋಂದಿಲ್ಲ. ಸೊ ಅಮ್ಮ ಇನಿ ಪೋಪಿನ ದಿನ ಸೊ ಅಂಚ ಎಂಕುಲ್ ಪೂರ ಬುಡ್ರೆ ಪೋಂದಿಲ್ಲ ಕುಡ್ಲ ಏರ್ಪೋರ್ಟ್ಗು. ಸೊ ನಾ ಮಲ್ಪುನು ಬೇಜಾರ ಉಂಟುಂಡು ನಿಕ್ ಅಂದ ಅಲೆಗೆ ಬೇಜಾರು ದಾದ ಬಂದು ಯಾಂಪ ನೋಡ ಅಲೆಗೆ ದಾದ ಬಂಡ ಎನ್ನೊಟ್ಟು ಓಡೆಲ್ಲ ಅಂಚಿಂಚಿ ಪೋನಾಗ ಅವು ಗೆತ್ತುಕೋರು ಒಂದು ಗೆತ್ತುಕೋರು ಬಂದಾಗ ಯಾನ್ ಸಾರಿ ನೆರ್ಪೆ ಅವೆ ಅಮ್ಮನೊಟ್ಟು ಪೋನಾಗ ದಾಲ ಅಮ್ಮನೊಟ್ಟು ಪೋನ ಬಿಂದಾಸ್ ಅವು ಗೆತ್ತಂಗ ಒಂದು ಗೆತ್ತಂಗ ರೆಡಿ ಬತ್ತ ಐಕ್ ಬೇಜಾರ ಇವಾಗ ಖುಷಿಲ ಹಾಪುಡು ನನ್ನೈತೆ ಬರ್ರೆಗೆ ಒಂಜಿ ರಾಟೆ ತಿಂಗಳಿಪ್ಪನ ಖುಷಿ ಹಾಪುಡು ದಯಪಟ್ಟ ಲಗೇಜ್ ಬರ್ಪುನ ನೀವು ಬರ ತುಯ್ಯಾರತ್ತ ವಿಡಿಯೋಡು ಎಂಕಲ ಲಗೇಜ್ ಅನ್ಬಾಕ್ಸಿಂಗ್ ವಿಡಿಯೋ ತುಯ್ಯಾರತ್ತ ಪಾಪ ಎಂಕಲ ವಿನೀಶಿಕ್ಲ ದಾಲೆಜ್ಜಿ ಮೊಲೆಗೆ ಪೂರ ಪತ್ತ ಪಾಪ ವಿನೀಶ್ ಒಡೆ ಮುಟ್ಟ ಬಂಡ ಬುಲ್ತದೆ ಪಾಪ ಅದ ವಿನೀಶ್. ಸೊ ಅಮ್ಮ ದಾದ ಮಾಡ್ತಂದ್ರೆ ಅಮ್ಮ ರೆಡಿಯಾ ಅಂತುಲ್ಲೆ ಕಿಚನ್ ಇಡು ದಾದ ಮಲ್ಪನು ಸ್ವೀಟ್ ಪ್ಯಾಕಿಂಗ್ ಅವಂತುಂಡು ಕರೆಂಟ್ ಇಜ್ಜಾ ವೇಟಿಂಗ್ ಉಂಡತ. ಸೊ ಅವರು ಸ್ವೀಟ್ ಪಿಸ್ತಾ ರೋಲ್ ತಿಂಪುನ ಡ್ರೈ ಫ್ರೂಟ್ ಲಡ್ಡು. ಸರಿ ನಿಂಕಲ್ನ ರೆಡಿ ಪೂರ ಅಂಡೆ ಪ್ಯಾಕಿಂಗ್ ಪೂರ ಖುಷಿಯ ಅಂತುಂಡತ್ತೆ ನಿಂಕಲ್ನ ಬಿಟ್ಟು ಪೋರೆ ಅಂಚ ಐಕ್ಕ ಸ್ವೀಟ್ ತಿನ್ನೊಂದುಳ್ಳರು ಖುಷಿತ ಸಂಗತಿ. ಸ್ವಲ್ಪ ಪೋರೆ ಮಸ್ತ್ ದೂರ ಮ್ಯಾಂಗ್ಳೂರ್ ವಿನ್ನ ಏದಾ ಈಗ ರೆಡಿ ಆದ ಕುಲ್ದ ಬಿಡರೆ ಅಮ್ಮನ ಬಿಡರೆ ಈ ನಮಸ್ಕಾರ ಮಲ್ಕೊಡು ಈ ಕಾಲ ಇಂಚೆ ನೀವು ಈ ನಮಸ್ಕಾರ ಮಲ್ಕೊಡ್ತಾವ ಏನಿಲ್ಲ ಈ ಎಂಚಿನು ಪೊಯ್ ಲೈಟ್ ಆಫ್ ಏನ್ ಆಶೀರ್ವಾದ ಅಮ್ಮನವರೇ ಶೀಘ್ರ ಪುತ್ರ ಬನ್ನಪ್ಪ ಲೈಟ್ ಪೊಯ್ ಪೊಯ್ಯ ಎಂಕುಲ್ ಪಾಡುಂಡ ಒಂದು ಈ ಬನ್ನಸುಲ ಅವು ಕಾಲಿಡ್ ಬಾಟ್ಲಿಪ್ಪು ನಲ್ಪ ನಾಯಾಯ್ತು ಸೊಂಟ ಪೊಳ್ತೆ. ಆರ್ಯ ಬಾಯ್ ಇಸ್ರೇಲ್ ಗೋಯಿಂಗ್ ಟು ಇಸ್ರೇಲ್ ಬಾಯ್. ಅಂದು ರಜೆ ತಗೊಳ್ಳಿ ನನ್ನ ಏಪ ಬರ್ರಿ ಜಾಬ್ಗೆ ಹೋಗ್ಬೇಕ ಅಕಲ್ ಕೊರ್ನೆ ಹತ್ರ ರಜೆನ ಯೂಸ್ ಮಾಡ್ಕೊಂಡು ಕೂಡ ರಿಟರ್ನ್ ಪೋಡು ಇದ್ದಿಂದ ಎಕ್ಸಿಟ್ ಅವಡು ಅಂಚ ಇತ್ತೆ ಬಿದಾಡ್ನು ಒಂತೆ ದಿನ ರಜೆಯನ್ನ ಮುಗಿಂದ ಮುರಣಿ ಜಸ್ಟ್ ಯಾನ್ ಆಜರ ತಿಂಗಳು ತುಂಬ ಎಂಗೇಜ್ಮೆಂಟ್ ಬಾಯ್ದಿತ್ತೀನಿ ಇತ್ತೆ ಮದ್ಮೆ
ಅಂಚ ನೆಕ್ಸ್ಟ್ ಒಂಜಿ ಆಜಿಯಲ್ಲಿ ತಿಂಗಳು ಕೂಡ ಬರ್ಪೆ ಎನ್ನ ಅಂದಾಜಿ ಮಾತೆರ್ಲ ಜೋಕುನ್ನ ಯೂಟ್ಯೂಬ್ ಒಂದಿಪ್ಪುಲೆ ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ. ಓಕೆ ಓಕೆ ಹೋಯಾ ಹೋಯ್ ಲಗೇಜ್ ಯಾನ ರಾಜು ಬಾಯ್. ಆರ್ಯ ಬಾಯ್. ನಮ್ಮ ಬೆಚ್ಚ ಕ್ಯಾಮರಾ ಉಂಟು ಪಾಕೆಟ್. ಓಕೆ ಈ ಕ್ಯಾಮರಾ ನಾನು ತಗೊಂಡಿದ್ದೆ ಏಪಲ್ಲ. ಓಕೆ ಬಾಯ್ ಬಾಯ್ ಅಂಪು ಬಾಯ್ ಅಂಪು ಸೈಲೆಂಟ್ ಅದ ಅವನಿಗೆ ಗೊತ್ತಾಯ್ತು ರಾಜು ಬ್ಯಾಗ್ ಎಲ್ಲ ಇಟ್ಕೊಂಡು ಹೋಗ್ತಿದ್ದೇವಲ್ಲ. ಬಾಯ್ ನಿಂತ ನೋಡ ರಾಜು ಬಾಯ್ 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 ಬಾಯ್. ಬಾಯ್ ಅಮ್ಮ ಈ ಬಾಬುನ ಬಿರಿಯಾನಿ ತಿನ್ನುವಂತಲ್ಲ. ಬಿರಿಯಾನಿ ಹೆಂಚಿನ ಬಸ್ ವಯಸ್ಸು. In 300 meters, sharp left onto Airport Road. ಊರುಡು ಬರ್ಸ ಅಲ್ಪ ಬರ್ಸನ ಅಲ್ಪ ದೆಂಬು ಕಾಯ್ದಿತ್ತಂದ್ರೆ ಬರ್ನಾಗ ಇಸ್ರೇಲ್ ಬರ್ಸ ಅದು ಇಸ್ರೇಲ್ ಸಮ್ಮರ್ ಸ್ಟಾರ್ಟ್ ಆಗ್ತದೆ. ಅಲ್ಪ 10 ವರ್ಷ ಇದ್ದಿತ್ತೆ ಅಲ್ಪ ವರ್ಷ ತೋಚಡೆ ಏರ್ಪೋರ್ಟ್ ಬರ್ತಂಡೆ ಲೇಟ್ ಆಂಡ್ ಪುಕ್ಕು ಪುಕ್ಕು ಬಂದುಂಡು. Take the next left onto Airport Road. ಈಗ ಮಸ್ತ್ ಖುಷಿ. ಅಮ್ಮನ ಏರ್ಪೋರ್ಟಿಗೆ ಬರ್ತ ನೋಡಿದೆ ವೈಶು ಕಂಡ ಬೇಗ ಲಕ್ಕಲ್ಲ. ಕಾಫಿ ಮಲ್ಪದೆ ಕಾಫಿ ಬರ್ತಾರೆ ಕಂಡ ಬೇಗ ಲಕ್ಕದೆ ಕಾಫಿ ಮಲ್ಪದೆ. ಒಕ್ಕ ವಿನೀಶ್ನ ಸ್ಕೂಲ್ ಕಡಬಿಟ್ರೆ ಉಂಟು ನನ್ನ ಸ್ಕೂಲ್ ಸ್ಟಾರ್ಟ್ ಆಂಡ್ ಜವಾಬ್ದಾರಿ ಫುಲ್ ಪಂಟ್ ಪೋಲೆ. ಮಧ್ಯಾಹ್ನ ಜೊಪ್ಪುಲ ಅಂತ ಕಾಂಡ ಬೇಗ ಲಕ್ಕಲ. ರಾತ್ರಿ 2 ಗಂಟೆ 3 ಗಂಟೆ ಜಪ್ಪುಲ 8:30 9 ಗಂಟೆ ಜಪ್ಪೋಡು. In 300 meters, at the roundabout, take the second exit. ಲಕ್ನಾಗ 14 ಗಂಟೆ ತಿಪ್ಪುನ ಅಂದ 14 ಗಂಟೆ ಸ್ಕೂಲಿಗೆ ಹೋಗಿ ತಿಪ್ಪನಾಗ ಅಂದ ಆಯೇ ನನ್ನ ಸ್ಕೂಲ್ ಫೋನ್ನಾಗ ಫುಲ್ ಇಲ್ಲಿ ಫುಲ್ ಲಾಕ್ ಅಂತ ಲಾಕ್ ಮಲ್ತು ಪೋಪುನ ಕಾಫಿ ಮಲ್ತು ಬರ್ತು ಲಾಕ್ ಮಲ್ತು ಪೋಪುನಾನೆ ನೋಡೋದು ವಯಸ್ಸು ಸುರುಕ ಹೋಳಿಗೆ ಗೆಪ್ಪುಲ ಹೋಳಿಗೆ ಬೊಕ್ಕ ಮೊಬೈಲ್. ಹೋಳಿಗೆ ಸ್ವೀಟ್ಸ್ ಹೋಳಿಗೆ ಪೂರ ಕೊಂಡಾಗ್ತಾರೆ. ಚೂರು ಅಲ್ಪ ಹೋಗ್ತೆ ವಿನ್ನ. ಬಾಯ್ ಬಾಯ್, ಹ್ಯಾಪಿ ಜರ್ನಿ ವಿನ್ನ. ಹ್ಯಾಪಿ ಜರ್ನಿ. ಥ್ಯಾಂಕ್ ಯು. ಬನ್ನಗೆ ದಾದ ಕನ್ನಡ ರಿಯಲ್ ಹೆಡ್ಸೆಟ್
ಹತ್ತು ಫ್ರೆಂಡ್ಸ್ ಅಣ್ಣೆ ಬಂದೆ 10 ದಿನ ಇವತ್ತು ವಿಯರ್ ಗೆತ್ಕೊಳ್ತಾರಂತೆ ಗೆತ್ಕೊಳ್ತಾರೆ ಅಮ್ಮ ಸೀದಾ ಕಾನ್ಸರ್ ಎತ್ಕೊಳ್ತೀರಾ ಅಂತ 10 ದಿನ ಬಿಟ್ಟು ಅಪ್ಲೈ ಕಮೆಂಟ್ ಆಗ್ತಾರೆ ಓಕೆನಾ ಎಂಕು ಕಾಲಂ ಏನು ಮೂಳೆ ఎక్కువే ಜಲ ಗೆಪ್ಪರೆತ್ತುಂಡ ಜಲ ಗೆಪ್ಪರೆತ್ತಿನ ಕಾಲಂ ಜಲ ಗೆಪ್ಪರೆತ್ತಿನ ಕಾಲಂ ಪೆಂಕ್ ಬೇಗ ರಪ್ಪ ಮೂಳೆ ಎತ್ತುವೇನು ಒಳ್ಳೆ ಬಾಯ್ ಬಾಯ್ ಕಾಲಂಪು ಬಾಯ್ ಬಾಯ್ ಹಾ ರಿಟರ್ನ್ ಕೊಡ್ಲಿಕ್ಕಿದ್ರೆ ಎಂತ ಅವಳು ನಮ್ಮ ದಾರಿ ಬಂತಿದ್ದೀನಿ ಮೂಲ್ ದಾದ ಉಂಟೇನಿ ನಮ್ಮ ಮೂಲ ದಾಯಿಗೆ ಉಂಟುದೀನಿ ಅಮ್ಮನ ಆ್ಯಕ್ಚುಲಿ ಲಗೇಜ್ ಜಾಸ್ತಿ ಉಂಟು ಸೊ ಐಟ್ ಜಾಸ್ತಿ ದಾಲ ಎತ್ತಂಡ ಅವು ವೇಸ್ಟ್ ಆಪುಣ ತೈಕೆಂಗ್ಲು ಒಂದು ಜಾಸ್ತಿ ದಾಲ ಎತ್ತದ ಪಿರಕೋರುಂಡ ಪತ್ತೊಂಪುವಾರೆ ಗೊತ್ತಾಂಡ ಲಾಸ್ಟ್ ಟೈಮ್ ಅಂಚನೆ ಲಾಸ್ಟ್ ಟೈಮ್ ಕೆಲವು ಪೂರ ಇಂಚೆನೆ ಎಂಕುಲು ಪೋದ ಆತಂಡ ಸೊ ಸುಮಾರು ಐಟಮ್ ಇಂಚೆನೆ ಎಂಕುಲು ವೇಸ್ಟ್ ಮಾಡ್ತಿತ್ತು ಐಕಿತ್ತ ಉಂಟುದೀನಿ ಅಮ್ಮ ಅವಳು ಉಳ್ಳೇರು ಉಳ್ಳಾಯಿಡು ತೋಜೊಂದು ಉಳ್ಳೇರು ಓಲುಳ್ಳೇರು ಸುಮ್ಮನೆ ಮಿತ್ತು ಬರ್ತದೆ ಮಿತ್ತು ಓಲುಳ್ಳೇರು ಲಗೇಜ್ ಚೆಕ್ಕಿಂಗ್ ಪೂರ ಅವಂತುಂಡು ಪಾತಿರ್ಲಿ ಪಿದಾಡ್ಗ ಅಮ್ಮನದೆಲ್ಲ ಸುದ್ದಿತ್ತು ಲಗೇಜ್ ಪಾಸ್ ಆಂಡ್ ತೋಚು ಕಾಲ್ ಮಲ್ಪರೆ ನೆಟ್ವರ್ಕ್ ಲ ಇಜ್ಜಿ ಬೊಕ್ಕ ಅಲ್ಪ ನಮ್ಮ ತೀಯ ಅದೆಲ್ಲ ಸುದ್ದಿತ್ತು ಅಲ್ಲ ಕೂಡ ಪಾಸ್ ಆದಿತ್ತು ಹೋಯ್ ಪಿದಾಡ್ಗ ವರ್ಷ ಜೋರುಂಡು ಇನ್ನ ಎಂಕಲು ತೀರಾ ಇಲ್ಲಾಗ ಪೋಪುನಾಗ ಜೋರು ಪಡ ಅಂಚೆಂಕಲು ಹೋಟೆಲ್ ನಾನು ಲೆತ್ತೊಂಬರ್ಪಿನ ಎತ್ತ ಅಮ್ಮ ಆ್ಯಕ್ಚುಲಿ ಮಸ್ತಿ ಪಂಡೆ ಲೆತ್ತೊಂಪು ಸೀದಾ ಲೆತ್ತೊಂಪು ಓಡಿಸಿ ಇಲ್ಲಾಗ ಹೋಟೆಲ್ ಹೋದ್ ಮನಸ್ಸು ಮತ್ತೆ ಹೋಗಿ ಕೊಕ್ಕ ಎಂಟು ಚಟ್ನಿ ಅಂತಾರೆ ಬಂತು ಯಾನೊಂದು ಪ್ಲಾನ್ ಮಾಡಿರ್ತೆ ಇಲ್ಲ ಕೊದ್ಮೋಳ್ದು ಒಂದು ಚಟ್ನಿ ಮಾಡ್ತಾರೆ ಬಂದು ಮನಸ್ಸು ಮಾಡ್ತದೆ ಬಂದು ಅಮ್ಮ ಪಂಡೇರು ಬಂದಿಡೆ ಬರ್ತೀವಿ ದ್ವಾರ ಬೈದ ಹೋಟೆಲ್ ದ್ವಾರ ಬಜ್ಜಿದ ನಾಡಿಗೆ ಹೋಯ್ತೆ ಇಸ್ರೇಲ್ ಬತ್ತಂಡು ಬಂದಾಗ ಬೇಜಾರು ಹಾಕೊಂಡು ನಾವು ಬೇರೆ ಮಲ್ಕೊಡಲ್ಲ ಅಂತ ಕೆಲವೊಂದು ಡ್ರೀಮ್ ಪನಾಗ ನಮ್ಮ ಬೇರೆ ಮಲ್ಕೊಡ ಹಾಕೊಂಡು ಬೇರೆ ಮಲ್ತಿದ್ದಂಡ ನಮ್ಮ ಡ್ರೀಮ್ ಕಂಪ್ಲೀಟ್ ಆಗ್ತದೆ ಸೊ ಮಗನ ಮದ್ಮೇಲೆ ಒಂದು ಮಲ್ಲ ಡ್ರೀಮ್ ಇತ್ತಲ್ಲ ಅವು ಡ್ರೀಮ್ ಆಡು ನನಗೆ ಎಲ್ಲ ಕೆಲವೊಂದು ಡ್ರೀಮ್ ಎನ್ನ ಕೆಲವೊಂದು ಪ್ರಾಜೆಕ್ಟ್ಸ್ ಉಂಟು ಪ್ರಾಜೆಕ್ಟ್ ಪೂರ ಕಂಪ್ಲೀಟ್ ಆವಡು ಅಂಚ ಬಂದು 9 ಕೆಲಸ ಮಲ್ಪೊಡಿ